ಈ ಒಡೆ ಬೈದ ಪಂಪಿನ ಪರಿಪೂರ್ಣ ಜ್ಞಾನ ನಿಕ್ಕ ತೆರಿದುಂಡ ಈ ಒಡೆ ಬರ್ತದೆ ನಾವು ಗೊತ್ತು ಖಂಡಿತವಾಗಲೂ ಎಂದು ಒಲಿದುಂಡು ಇನ್ನು ಲಡಾಯಿದ ಕಲ ಇಡೀ ಬತ್ತಿನಗಳು ಪಿರ ಕೋಪೆರ ಇಜ್ಜರ ಪಂಪಿನ ಅಕ್ಕಳಿಗೆ ಧೈರ್ಯ ಉಪ್ಪುಜಿಗೆ ಎಕ್ಕಿತ್ತಿದೆ ಬೈದೀನಿ ನ ಬಾಲೆ ನಿಕ್ ಬತ್ಕೊಡ ಪಂಪಿನ ಆಸೆ ಉಂಡ ಈ ಊರ್ದ ಅಧಿಕಾರ ನಿಕ್ಕೆ ಕೊರೋನಾ ಇಟ್ಟೆ ಬದುಕು ಕೊರಿಯರೆ ಹುಟ್ಟಾಯಿನ ಈ ಅಂದ ಮಂಟರ ತಲೆಗೆ ಗೊತ್ತುಂಟು ಈ ಊರಿನ ಮುರ್ತುಗಾರನ ಬದುಕರ ಉಡುವೆ ಇಂಚಿನ ಮಂಡೆ ಆಗ್ತವೆ ಈ ಪೊರ್ತರು ಅರಸು ಬತ್ತಿಜೆ ತಡದ ಒಟ್ಟು ಎಲ್ಲಿ ಬಾಲೆ ಬತ್ತದು ಇತ್ತ ನಕ್ಲೇನ್ ಪೂರಾ ಕಿರೊಂದ್ ಕಿರೊಂದ್ ಬತ್ತ ಅರಸು ಅಂದ ಆಗಲ್ಲ ಉಮ್ಮಲ್ಲತ್ತು ಅಲ್ಲ ಬೇಜಾರ ಸಂಗತಿ ಬೇಕದಲ್ಲತ್ತು ಖಂಡಿತವಾದಲ್ಲ ಬೇಕದಲ್ಲತ್ತು ಎಣ್ಣ ರಡ್ಡಲ್ಲ ಅಡ್ಡದಲ್ಲ ಕೈತಿನ ಅವಳು ರಡ್ಡ ಕೈತಲ್ಲ ಕೈತಿನ ಅವಳು ಇರುವೇರು ಬೆಂಕನ್ನೆಲ್ಲ ಸಂಕನ್ನೆಲ್ಲ ಹಾಮಲ್ಲ ಜಟ್ಟಿನಗಳು ಕುಟ್ಟದು ಕೆರಿಯಲ್ಲ ಅಂದ ಬಾಲೆ ಇಟ್ಟೆ ನಡೆದ ಕಲಟ್ಟಕ್ಕೆ ಎದುರುಂತೀನಿ ಏರು ಗೊತ್ತುಂಡ ಬಂಗಾಡಿದ ರಸು ನಂಜುಂಡನ ಎದುರು ಏಪಲ ನಂಜುಂಡ ಅಣ್ಣನ ದೇವರ ನಿನ್ನ ಎಡ್ಡರಿತಿರ ಅನುಗ್ರಹ ಮಂಟ ನಂಜುಂಡನೇ ಎಂದು ಬಂದ ವಿಷಯ ತರದು ಕೆರ್ರಲ ತಯಾರು ಅದುಲ್ಲ ಎಡ್ಡೆ ಬಾದಿಡುವಂತೆ ನಡೆದ ಕಲತ್ತಿನ ಸೂಕ್ತವಾನತ್ತು ಓ ನಡಬು ನಡಬು
ಅಕ್ಕಲು ಪೋಯಿರತ್ರ ಹಾ. ಈ ದಾಯ ಬದುಕು ಹಾ. ಈ ಬಂದ ನಿನ್ನ ರಡ್ಡು ಕೈ ಬೋಣುಂಡು ಹಾ. ರಡ್ಡು ಕೈ ಪೋಯ್ಬೇಕ ಬದುಕಿದ ಪ್ರಯೋಜನ ಉಂಡೆ ಹಾ. ಎಡ್ಡೆ ಮಾತಾಡುವಂತೆ ಹಾ. ನಿನ್ನ ಪಗೆ ಹುಗೆ ಇನ್ನೇನು ಪೂರ ಪತ್ತೊಂದು ಈ ಕಾಲಡು ನಡದು ಜಮ್ಮ ಪತ್ತಿಲಕನೇ ಪೀರಬೋಯನ್ನ ಅಂದ ಇಟ್ಟ ಅಲೆ ಓ ಹೇ ಅರಸು ದಾನೆ ಸರಿಯಾದ ನೆನಪುದಿಲ್ಲ ಹಾ. ಈ ಗುರುಮಠದವನ್ನ ಕಲ್ತದನ್ನ ಲಡದ ಕಲಟಿಯಾನು ಉಂಟೆ ಬಿಂಕೊಡು ಹಾ. ಪಂಡ ಅವನಿನ ಕಣ್ಣೊಂದು ಎನ್ನಿಲ್ಲ ಆಹಾ. ಐದು ಮುಂದೆ ಏತು ಲಡದ ಕಲಟು ಬಲಕದನ ಇಲ್ಮೆ ನಂಜುಂಡೆ ಅಂದ. ಎಡನದಿರೆ ಆ. ಲಡಾಡ ಉಂಟೊಡಂಡ ತಂಕ ತಾಕತಿ ಆ ರೀತಿ ಪಡ ಬಂದು ಆ. ಎನಡ ಕಲ್ಪುಡು ಒಂದು ಕನನ ನೆನನ ಒಂದು ತೂಕನ ಹೋಗಣ.